ಪೂರ್ವ ತುಳು ಭಾಷೆಯ ಮನುಷ್ಯರಿಗೆ ಕಲಾವಿದರು, ಕಲಾ ಪೋಷಕರು ಮತ್ತು ಅಪತರ ಸಿರಿಗಳು ಅಲ್ಲಿನ ಮಂಜಿನ ಪೂರ ಕಲಾವಿದರು, ಅಪತರ ಕನ್ನಡ ಬೆಂಕಿನ ಪೂರ ತಂತ್ರಜ್ಞ ಮಾತುಗಳ ಉಡಲ್ ಸ್ವಾಮಿಗಳು. 25 ಪಾತ್ರಗಳಿಂದ ಒಂದು ಸಿನಿಮಾ ಪಾತ್ರಗಳು, ಐದು ಪಾತ್ರಗಳು. ನಮ್ಮ ಸಿನಿಮಾ ಪಾತ್ರಗಳು, ಸಿನಿಮಾ ಬಗ್ಗೆ ಇಂಥ ತುಳು ಐದು ಮಕ್ಕಳ ಪಾತ್ರಗಳು. ಸಿನಿಮಾ ಕೆಲವು ಪ್ರದರ್ಶನ ಹಣಕಾಸಿನ ಭದ್ರತೆ ಮಾಡ್ಕೊಂಡು ಎಟ್ಟೆ ಒಂದು 1007, 1007 ಜೋಕುಲು ಧರ್ಮಾಂತವಾದ ಕೂದು ಅಟ್ಲೆ ಬರ್ತದೆ. ಸಿನಿಮಾ ಖರ್ಚಾಗಿ ಅಟ್ಲೆ ಆಸ್ಪತ್ರೆ ಕೊಡ್ತೀನಿ ರಾಜ್ಯದಲ್ಲಿ ಆ ಕಾರ್ಯವನ್ನು ಒದಗಿಸಿದರೆ ಜಿಲ್ಲೆ ಮಂದ ಬಹುಶಃ ಒಂದು ಪ್ರಥಮವಾಗಿ ಚಿತ್ರಮಂದಿರಗಳು ಕಾಯುವ ಬದಲಾವಣೆ. ಆ ಪಕ್ಕದಲ್ಲಿ ಇಂಟರ್ಟೈನ್ಮೆಂಟ್ ಕೇಂದ್ರ ಆ ಸಿನಿಮಾ ಬಂದ ಎಷ್ಟು ಖುಷಿಯಾಗಿ ಬಂದ ಇಡೀ ತಂಡ ಅದು ಮೂಲೆಯಲ್ಲಿ ದೇವರ ಮುಗಿಲ್ಲ ಅಂತ ಸುಳ್ಳು ಸಿನಿಮಾ ಜೋಕಿ ದೇವರು ಬಹಳ ಯಶಸ್ವಿಯಾಗಿ ಪ್ರದರ್ಶನ ಮಾಡಿ ಕೈದಿನ ಮಾತುಗಳು ನಮ್ಮ ತಾಯಿನಾಡು ನಮ್ಮ ಸಿನಿಮಾ. അതില് ತುಮಕೂರು ಇನ್ನೊಂದು. ಮಾಧ್ಯಮಗಳ ನಮಸ್ಕಾರ. ಮೂರು ಪುಟ್ಟಾಂಡು ಪಾತ್ರ ಪುಟ್ಟತ್ತು ಅದರಿಂದ ಮಾತ್ರ ತುಳು ಅವತಾರ ಎಂಟು ಅವತಾರ ಎಂಟು ತುಳು ಅವತಾರ ಎಂಟು ತುಳುಟು ಈ ಡೈರೆಕ್ಟರ್ನ ಹಂಪಿ ಮಲಯ ಡೈರೆಕ್ಟರ್ ಆತನ ಕನ್ನಡ ಅಂಚಾದ ದೇವದಾಸ್ ಕಾಪಿ ಎಂತೋ ಗಂಗಕುಮಾರಿ ಎಲ್ಲಿ ಅಪಕಾರ ಕಟ್ಟಾದಿರು. ಇನ್ನು ಅರ್ಜುನ್ ಕಾಪಿ ಕಾಡು ಅಪಕಾರ ಮೂಡಿ ನಮ್ಮ ಪೊಲೀರು ಬೆಂಕಿ పంపికి ఇంట్లో సాక్షి ಆ ಟೀಮ್ ಕಂಚೊಂದು ಇತ್ತಲ ಅಕ್ಲ ಟೀಮ್ ನಕಲು ಪ್ರತಿ ವರಿಲ ಈ ಅಬಕಾರ ಮುಖ್ಯಮಂತ್ರಿ ಗಂಗನಿಗೆ ಒಂದು ಪೊಣ್ಣು ಬಾಲಿನ ಪೆತ್ತುನ ಒಂದೇ ಒಂದು ಮೂವಿ ರಿಲೀಸ್ ಆದ್ಮೇಲೆ ಲೇಖ ಆತ ತಾಳ್ಮೆಡ್ ಕೆಲಸ ಮಾಡ್ತಂದ್ರೆ ಅಂಚಾದ ಅವತಾರ ಗೆದ್ದು ಬಂದಾಗ ಏನು ಕಾರಣಕರ್ತ ಒಂದು ಗೆಂಡ ವೀಕ್ಷಕರು. ಈ ವೀಕ್ಷಕರು ಮಾತ್ರ ಸಪೋರ್ಟ್ ಮಾಡ್ತಾರೆ, ನಾನು ಮಾತ್ರ ಮೂವಿ ಗೆಲ್ಲುವಂತಲ್ಲಿ ಬೇರೆ ಹೋಗ ಸಾಧ್ಯತೆ. ಅಂಚಾದ ಪತ್ರಿಕಾ ಮಾಧ್ಯಮದವರ ವೀಕ್ಷಕರವರು ಪ್ರತಿ ವೇಳ ಅವತಾರ ಮುಂದೆ ಸಪೋರ್ಟ್ ಮಾಡ್ತೀನಿ. ನಾನು ಇರ್ಬೋದು ಕೇಳುದು ನನ್ನ ಪಾತ್ರ ಮುಗಿದು ಕೇಳೋದು. ಓಕೆ, ಟಿವಿಗೆ ಗೋಲೆ ಗೋಲೆ. ಮತ್ತೆ ನಮಸ್ಕಾರ. ಮಾತಾಡಿದ್ದಾರೆ ಮಾತಾಡಿದ್ದಾರೆ ಮತ್ತೆ ತುಳು ಭಾಷೆ ಓದಿಕೊಂಡು ಸರ್ವೋತ್ತಮ ಈ ಅವಸರ ಸಮಗ್ರ ವಿಷಯದ ಮಾತಾಡಿದ ಆ ಮಾತೆಗಳ ಅವತರರು ಸರ್ವೋತ್ತಮವಾಗಿಲ್ಲ ಮಾತೆಗಳ ಆಶೀರ್ವಾದವಾಗಿದ್ದಾರೆ. ಅಶ್ವಿನ್ ಕಾಪಿನ ನಿರ್ದೇಶನ ಈ ಚಿತ್ರ ಮತ್ತು ಯಶಸ್ವಿಯಾದ ಪಾತ್ರವನ್ನು. ಈ ಚಿತ್ರ ಅಭಿನಯ. ನಮಸ್ಕಾರ. ಸೋದರಿ ಗುರುಗಳ ಕೃಷ್ಣ ಶುಭಾಶಯಗಳು. ಅರ್ಜುನ ಪ್ರಥಮ ನಿರ್ದೇಶನ. ಅರ್ಜುನ ನಿರ್ದೇಶನ ಮಸ್ತ್ ಚಿತ್ರ ನಿರ್ದೇಶನ ಮತ್ತೆ ಆಫೀಷಿಯಲ್ ಅನೌನ್ಸ್ಮೆಂಟ್ ಕೊಡ್ತಿದ್ದೀರಾ. ಅದೇ ಭಾರಿ ಶೋ ನೋಡ್ಬೋದು. ಆಗ ಇದು ಕಣ್ಣ ಕಪ್ಪ ಇದು ತೋಲೆ ಇಲ್ಲಿ ತಿರುಗಿ ಈ ಚಿತ್ರವನ್ನು ಗೆಲ್ಲಬಹುದು. Thank you. ಸುರುಕು ಸಂಚಿನ ನಾಯಕಿಯಾದ ಮೊಟ್ಟ ಗಾನ ಪಟೇಲ್ ರದ್ದು ಈ ಪಾತ್ರ ಕೇಳಿದ್ದೀರಿ ಕೇಳಿ. ಮಾತರಿಗೂ ನಮಸ್ಕಾರ. ಕೇಳೋದಲ್ಲ, ಮಾತರಿಗೂ ನಮಸ್ಕಾರ. ಇದು ಮಲ್ಲ ಮಲ್ಲ ಜನಕ್ಕೆ ಎಂಕುಲ ಮುಲ್ಪ ಒಂಜಿ ಆಪರ್ಚುನಿಟಿ ಕೊಡ್ಲಿಕ್ಕೆ first of all master thanks. ಇದು enter grand entry ಇತ್ತು ನಮ್ದು ಫಸ್ಟ್ ತುಳು ಫಿಲ್ಮ್. ಆಕ್ಚುಲಿ ನನ್ನ ಫಸ್ಟ್ ತುಳು ಫಿಲ್ಮ್ಗೆ ಪೂರ coastal road legends ನಾಟಕ ಬೇರೆ ಮನ್ಪುನ ಒಂಜಿ ಭಾಗ್ಯ ಸಿಕ್ಕುತ್ತದೆ. ಈ ಮೂವಿ ಮಸ್ತ್ ಮಸ್ತ್ ಶೋ ಉಂಡು, ಕಾಮಿಡಿ ಉಂಡು, ಎಂಟರ್ಟೈನ್ಮೆಂಟ್ ಉಂಡು, ಮಾತ ಎಲಿಮೆಂಟ್ಸ್ ಉಂಡು. ಇದು ಎಡ್ಡೆ ಎಂಜಾಯ್ ಮಾಡ್ತಾರೆ, ಎಂಗೆ ಕಾನ್ಫಿಡೆನ್ಸ್ ಉಂಡು. So movie start ಆದಾಗ ಇದು ಮಾತ ಸ್ಟ್ರೆಸ್ ಟೆನ್ಷನ್ ಪೂರ ಕೊಡ್ತು ಮೂವಿನ ಎಂಜಾಯ್ ಮಾಡ್ತೀನಿ ಕೇಳೋದಿಲ್ಲ. Thank you so much. ಈಗ ಸಪೋರ್ಟ್ ರೀತಿ ಅನ್ನೋದು ಫುಲ್ ಟೀಮ್ ಕೊಟ್ಟು ಇಪ್ಪತ್ತು ಕೇಳೋದಿಲ್ಲ. Thank you. Thank you. ಮಾತೆರೆಲ್ಲ ಒಂಜಿ ವ್ಯಕ್ತಿಯನ್ನು ನೀಡಿ ಆ ವ್ಯಕ್ತಿಯನ್ನು ಹಿಡಿದುಕೊಂಡ ಇರುವ ಇವತ್ತು ಸಿನಿಮಾದ ನಾಯಕನ ಮತ್ತು ಈತ ಸೂಕ್ತ ಸಂಖ್ಯೆ ಡೈರೆಕ್ಟರ್ ಆಗಿ ಒಂದು ಪೋಸ್ಟ್. ತುಳುನಾಡ ಚಕ್ರವರ್ತಿ ಅರ್ಜುನ್ ಕಾಪಿಕಾಡ್ ಬಹುಶಃ ತುಳು ಚಿತ್ರರಂಗದ 125ನೇ ಸಿನಿಮಾ ಅವತಾರ ಆಗುವುದು. ಅರ್ಜುನ್ ಕಾಪಿಕಾಡ್ ಅರ್ಜುನ್ ಕಾಪಿಕಾಡ್ ತುಳು ಚಿತ್ರರಂಗದ 155ನೇ ಸಿನಿಮಾವಾಗಿ ಅವತಾರ ಮೂಡಿ ಬರುವುದು. ಆ ಸಿನಿಮಾದ ನಿರ್ದೇಶಕರೇ ನಾಯಕ ನಟೆ ಅರ್ಜುನ್ ಕಾಪಿಕಾಡ್ ಬರುವುದಿದೆ. ಪಾತ್ರ ಇನ್ನೊಂದು ಟೀಮ್ ವಿಶೇಷವಾದ ಮಾಲಿನ್ಯ okay, thank you, thank you. ನಿರ್ದೇಶಕರಾಗಿ ನಾಯಕರಾಗಿ ಚಾಲನೆ ಕಾಪಿ ಮಾತ್ರ ನಮಸ್ಕಾರ. ಬೈದಿನ ಮಾತ್ರ ಎನ್ನ ಮೌಕ್ಯದ ಹಿರಿಯಗಳಿಗೆ ಕರತಕ್ಕ ಧನ್ಯವಾದ ಪಂಡ ಡೈಮಂಡ್ ಮೂಕಿರಿದು ಬೈದರು. ನಮ್ಮ ಸಾರಿ ಜಾಗ ಅಂತ ಕಮ್ಮಿ ನಾವು ಮಾತ್ರ ಸಾರಿ ಸರ್, ಅದು ಬನ್ನಿ ಬಟ್ ನಾವು ಕರ್ನಾಟಕ ಬಾಗಿದ ಜಾಸ್ತಿದಲ್ಲ ಪಂಡ ಹೋಗ್ಬೋದು. ಅವತಾರ ಸಿನಿಮಾ ವಿಶೇಷ ರೀತಿಯ ಅವತಾರ ಕಟ್ಟದ್ದು ಒಂದು ಆಸೆ ಮಾತಿನ ಸಿನಿಮಾ. ಬಹುಶಃ ನಮ್ಮ ಹಿರಿಯಕ್ಕಳು ಮಾರುತ್ತರಲ್ಲ ಪೊರ್ಲುಡು ಐಟ್ ಅಭಿನಯ ಮಾಡಿದ್ದು ಈ ಸಿನಿಮಾ ಎಲ್ಲರೂ ಕೂಡ ಎಂಕ್ಲೆಗ್ ಮಸ್ತ್ ಸಹಕಾರ ಕೊಡ್ತಾರೆ. ಅಂಚನೆ ರಕ್ಷ ಜಿಲ್ಲೆಗೂ ಕೋಡೆಲ ಮರಳಿಲ ಅನಾಥಾಶ್ರಮದ ದೇವರ ಅನಾಥಾಶ್ರಮದ ಯುವಕರು ಹಾಕುದು ಎಂಕುಲು ದೇವರ ನಕಲಿಗೆ 1.5 ಸಾವಿರ ದೇವರ ನಕಲಿಗೆ ಎಂಕುಲು ಸಿನಿಮಾ ಅಂತ ಅಭಿಪ್ರಾಯ ಅಕಲಿಗೆ ಅಕಲ ಖುಷಿ ಕೊಟ್ಟು ಬಹುಶಃ ಸಿನಿಮಾ ಮತ್ತು ಖುಷಿಯಾಗಿ ಆಗ್ತದೆ. ಸೊ ಈ ಮೂಲಕ ಎನ್ನ ನಿರ್ಮಾಪಕರು ನಿತಿನ್ ಸಾಲ್ಯಾನ್ ಅಂಚನೆ ವಿರಾಜ್ ಅತ್ತಾವರ್ ಅಂಚನೆ ಅವರ ಪೂರ್ವ ಸಿಬ್ಬಂದಿಗಳಿಗೆ ಧನ್ಯವಾದ ಪಂಚಾಯತಿ ಅವತಾರ ಸಿನಿಮಾದ ನಿರ್ಮಾಣ ಮಾಡಿದೆ. ಅಂಚನೆ ಎನ್ನ ಎಂಟೈರ್ ಟೀಮ್ ಮಾತೆಲ್ಲ ಮಾತೆಲ್ಲ ಪೂಜೆ ಪಂಡ ಟೀಮದ ವ್ಯಾಪಾರ ಪ್ರತಿ ಊರಿನ ಅವತಾರ ಸಿನಿಮಾ ನಮ್ಮ ಸಿನಿಮಾ ಬರೆದ ಬೆಂಕೇರು ಅಂಚನೆ ಕುಮಾರ ಅವತಾರ ಸಿನಿಮಾ ಮಾತೆಲ್ಲ ತಿಳಿದ ಎಲ್ಲ ಪ್ರೋತ್ಸಾಹ ಮಾಡ್ತಾರೆ. Thank you, thank you. Thank you, thank you, thank you. ನಮಸ್ಕಾರ. ಮಾತ್ರೆಗಳ ನಮಸ್ಕಾರ. ಅಂತಿನೆ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯಗಳನ್ನು ಕೊರೊಂದುಲ್ಲ. ಇಂಥ ದಿನ ಅವತಾರ ಮೂವಿ ರಿಲೀಸ್ ಆವೊಂದುಂಡು. ಅವತಾರ ಬೇತೆ ಬೇತೆ ನಮ್ಮನೋಡು ಬೇತೆ ಬೇತೆ ಮೂವಿ ಡೆಂಕಲ್ ಬೇತೆ ಬೇತೆ ಅವತಾರ ಕಟ್ಟದ. ಅಂಡ್ ಈ ಅವತಾರ ಮೂವಿ ಅರ್ಜುನ್ ಕಾಪಿಕಾಡ್ನ first direction release ಆವೊಂದುಂಡು. ಈ ಮೂವಿ ನಿಕ್ಲೆಗ್ ಪ್ರತಿಯೊರಿಯಗ್ ಆ ಮೂವಿ ತೂವಿನೇಕದಲ ಬೇಜಾರಿಂದ ಆಪಿಸಿದೆ ಪಂಡ ಏತ್ ಖುಷಿ ಉಂಡ ಆತೆ ಪ್ರತಿ ಒಂಜಿಲ ಉಂಡು ಪಂಡ ನವರಸ ಬೋರ್ಡ್ಗೆ ವೈಟ್ಲ ಅಂಚಾದ್ ನೆಟ್ ಪ್ರತಿ ಒಂಜಿಲ ಇತ್ತಿನೇರ್ ತಾವರ ಈ ಮೂವಿ ಹಿಟ್ ಆವಡುಂದಾಂಡ ಏರುಂದು ಕೇಂಡ ಅವು ನಿಕ್ಲ ಲೆಕ್ಕಂತಿನ ಆಡಿಯನ್ಸ್ ಬತ್ತಿನ ಮಾತ್ರ ಈ ಮೂವಿ ಹಿಟ್ ಆಪುಂಡು. ಪ್ರತಿ ಒರಿಯಲ ಮೂವಿದ ಬಲೆ ಮಾತಿರ್ಲ ಅವತಾರ ತೂದು ಅವತಾರ ಕಟ್ಲಿ. ಓಕೆ, ಎಂಜಾಯ್ ಮಲ್ಪಲಿ. ಹಾಯ್, ಹಲೋ, ನಮಸ್ಕಾರ. ಸರ್ವಧರ್ಮದ ಅಭಿಮಾನಿ ದೇವರಗಳಿಗೆ ಗುಜರಾಜ್ ಮಂಜುಳ ಸಂಘ. ಇನ್ನು ಅವತಾರ ರಿಲೀಸ್ ಆತಂದೆ. ಇದು ಮಾತೆರ್ಲ ಅವತಾರಡು ತರ ತರತ ವೇಷಡುಲ್ಲ. ಇದಕ್ಕೆ ಬಂಜಾರ ತಿಳಿಪೇರೆ 2.25 ಗಂಟೆ ನೋ ಸ್ಟಾಪ್ ಕಾಮಿಡಿ. ಬಲೆ ಐತೊಟ್ಟಿಗೆ ಮೆಸೇಜ್ ಉಂಡು. ಬಲೆ ಅಬತರ ತೂಲೆ, ಬಂಜಾರ ತಿಳಿಪುಲೆ. ಇದಕ್ಕೆ ಪ್ರೀತಿ ಆಶೀರ್ವಾದ ಎಪ್ಪಲಪ್ಪಡು. ನಮಸ್ಕಾರ. ನಮಸ್ತೆ ಮಾತಾಡಲ್ಲ, ನಾನು ಶನಿಲ್ ಗುರು. ಹಾಯ್, ನಮಸ್ತೆ, ನಾನು ಲಕ್ಷ್ಮೀ ಸೋದರ. ಸೊ ಇಂಕುಲು ರಡ್ಡು ಜನ ಅಪತರ ಪನ್ಪನ ಸಿನಿಮಾಡ್ ನಟನೆ ಮಲ್ತ. ಸೊ ರಡ್ಡು ಜನ ಗ್ಯಾಂಗ್ಸ್ಟರ್ ನಕಲು. ಸೊ ಇನಿ ಇನಿ ರಿಲೀಸ್ ಆಗ್ತದೆ ಆಗಸ್ಟ್ 18. ಸೊ ಇನಿ ಮಾತಾ ಕುಡ್ಲದ ಮಾತಾ ಥಿಯೇಟರ್ ರಿಲೀಸ್ ಆಗ್ತದೆ. ಸೊ ಮಾತೆರ್ಲ ಬತ್ತು, ಇಂಕು ದಾದಪುರ ಅಪತರ ಕಟ್ಟಿದ ಕಡ್ದ ಅಂತ ಬಂದು ಬಂದು ಇಂಕು ಮಾತೆರ್ಲ ಬಂದು. ಎಸ್, ಎಂಕುಲು ಎಂಗ್ಲ ಅವತಾರ ತೋಡುದಾನ ಖಂಡಿತವಾದ ನಿಕ್ಕು ಥಿಯೇಟರ್ಗೆ ಬರಡು. ಇನಿ ಪೂರ ನೈಟ್ಲ ರಿಲೀಸ್ ಆಗ್ತದೆ. ನಮ್ಮ ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆ ಮಾತ್ರ, ಉಡುಪಿಡೆ ಎಲ್ಲ ಎಲ್ಲ ರಿಲೀಸ್ ಆಗುಂಟು. ಸೊ ಬಾಕಿ ಇನಿ ರಿಲೀಸ್ ಆಗ್ತದೆ. ಸೊ ಅದು ಎಂಗ್ಲಿಗೆ ಮಸ್ತ್ ಖುಷಿಯ ಒಂದು ದಯ ಪನ್ನಾಗ, ಅಪತ್ತಾರ ಪನ್ನಾಗ ಎಂಕುಲು ಇನಿ ಫಸ್ಟ್ ಶೋ ಆವೊಂದುಂಡು. ಪಂಡ ಎತ್ತೆ ಆಯ್ನಕು ತೂಯಿನಕು ಮಾತ ಪಂದು ಪನ್ನಾಗ ಫಸ್ಟ್ ನಿಕ್ಲ ಮಂತಿನ ಬೇಲೆ ಸಾರ್ಥಕ ಆಗ್ತದೆ ಬರ್ತದೆ. ಬಹುಶಃ ಅವು ಎಂಗ್ಲೆ ಮಸ್ತ್ ಖುಷಿ ಆവുಂಟು. ಎಂಗ್ಲೆ ಟೀಮ್ಗೂ, ಮಾತ ಎಂಗ್ಲೆ ಟೀಮ್ಗೆ ಮಸ್ತ್ ಖುಷಿ ಆവുಂಟು. ಪನ್ನಾಗ ಮಾತ ತೂದು ಓಲ್ ಎಂಗ್ಲೆಗ್ ಬೋರ್ ಆಗಿದೆ, ತಿಳ್ತೊಂದುಲ್ಲ, ಎಂಜಾಯ್ ಮಲ್ತೊಂದುಲ್ಲ ಅನ್ಕೊಂಡುಲ್ಲೆ. ಅದೇ ಅದೇ ಎಂಗ್ಲೆಗ್ ಬೋಡಿಗೆ ಹೆಚ್ಚಿನ ಅದೇ ಅಕ್ಲು ಪನ್ನಾಗ ಎಂಗ್ಲೆ ಮಸ್ತ್ ಖುಷಿ ಆಗುತ್ತೆ. ಅಂಚಾನೆ ಟೀಮ್ ಮಾತ ಮಸ್ತ್ ಖುಷಿ ಪನೊಂದುಲ್ಲ. ಬಲೆ ಅಪತ್ತಾರ ತೂಲೆ ನಿಕ್ಕುಲ್ಲ. ಸೊ ನಿಕ್ಕುಲ ಒಪಿನಿಯನ್ ನಿಕುಲ್ ಪನ್ನ. ಎಸ್.